ಓಂ ಶಾಂತಿ. ಮುರಳಿದ ದಿನಾಂಕವಾದ 21/11/24 ಬೊಳ್ಪದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುವನ ಮಧುರ ಚೌಕ್ಲೆ ಸತ್ಯ ಸಂಪಾದನೆ ಮಲ್ತೊನ್ನ ಪುರುಷಾರ್ಥನು ಸುರುಕು ಸ್ವಯಂ ಮಲ್ಪಲೆ 5 ಬೊಕ್ಕ ತಮ್ಮ ಮಿತ್ರ ಸಂಬಂಧಿಗಳ ಮಲ್ಪಲೆ ಇಲ್ಲೇ ಸುರುತ ಪಾಠಶಾಲೆ. ಪ್ರಶ್ನೆ: ಸುಖ ಅತ್ತಂಡ ಶಾಂತಿನ ಪ್ರಾಪ್ತಿ ಮಲ್ತೊನ್ನ ವಿಧಿಯೋವು? ಉತ್ತರ: ಪವಿತ್ರತೆ. ಅಲ್ಪ ಪವಿತ್ರತೆ ಉಂಡು, ಅಲ್ಪ ಸುಖ ಶಾಂತಿ ಉಂಡು. ಬಾಬಾ ಪವಿತ್ರ ಪ್ರಪಂಚ ಸತ್ಯಯುಗತ ಸ್ಥಾಪನೆ ಮಲ್ಪಿರು ಅಲ್ಪ ವಿಕಾರಲು ಪೂಜಿ. ಏರು ದೇವತೆಲ್ನ ಪೂಜಾರಿಯಾದುಪ್ಪಿರೋ ಅಕುಲು ವಿಕಾರ ಇಜ್ಜಂದೆ ಪ್ರಪಂಚ ಎಂಚ ನಡಪುನಿ ಪಂದು ಏಪುಗುಲ ಕೇನುಜೇರು. ಇತ್ತೆ ನಿಕುಲು ಶಾಂತಿದ ಪ್ರಪಂಚಡು ಪೋಡಾಪುಂಡು ಆಯ್ನೆರ್ದವರ ಈ ಪತಿತ ಪ್ರಪಂಚನು ಮರಪೊಡಾಪುಂಡು. ಶಾಂತಿ ಧಾಮ ಬೊಕ್ಕ ಸುಖ ಧಾಮನು ನೆನಪು ಮಲ್ಪೊಡಾಪುಂಡು. ಓಂ ಶಾಂತಿ. ಓಂ ಶಾಂತಿದ ಅರ್ಥನಂತೂ ಜೋಕ್ಲೆಗ್ ತೆರಿಪೋಡಾಪುಂಡು. ಶಿವ ಬಾಬಲ ಸಹ ಓಂ ಶಾಂತಿ ಪಂದು ಪನ್ಪೇರು ಬೊಕ್ಕ ಸಾಲಿಗ್ರಾಮ ಜೋಕುಲ ಸಹ ಪನ್ನುಂದುಪ್ಪೇರು. ಓಂ ಶಾಂತಿ ಪಂದ ಆತ್ಮನೆ ಪನ್ಪುಂಡು. ಸನ್ ಆಫ್ ಸೈಲೆನ್ಸ್ ಫಾದರ್ ಯಾನು ಶಾಂತಿ ಸಾಗರ ಬಾಬನ ಬಾಲಯದುಲ್ಲೆ. ಶಾಂತಿಗಾದ ಕಾಡಿಗೆ ಪೋದು ಒವ್ವೆ ಉಪಾಯವನ್ನು ಮಲ್ಪೊಡುಂದಿಜ್ಜಿ. ಆತ್ಮನೆ ಶಾಂತ ಸ್ವರೂಪಾದುಂಡು. ಕುಡ ನನದಾದ ಉಪಾಯ ಮಲ್ಪುನವು ಬಾಬನ ಉಪಾಯ ತೆರಿಪವಿರು. ಆ ಬಾಬನು ಒಲ್ಪ ಸುಖ ಶಾಂತಿ ಉಂಡು ಅಲ್ಪಗು ಲೆತೊಂದು ಪೋಲೆ ಪಂದು ಲೆಪ್ಪಿರು. ಸುಖ ಅತ್ತುಂಡ ಶಾಂತಿನು ಮಾತ ಮನುಷ್ಯರು ಇಷ್ಟ ಮಲ್ಪಿರಾಂಡ ಸುಖ ಬೊಕ್ಕ ಶಾಂತಿಗೆ ಸುರುಕು ಪವಿತ್ರತೆ ಬೂಡು. ಪವಿತ್ರರಿಗ್ ಪಾವನೆರು ಪಂದು ಅಪವಿತ್ರರಿಗ್ ಪತಿತೆರು ಪಂದು ಪನುಡಾಪುಂಡು. ಪತಿತ ಪ್ರಪಂಚದಕ್ಲು ಬಾಬನೆ ಬತ್ತದು ಪಾವನ ಪ್ರಪಂಚಡು ಲೆತೊಂದು ಪೋಲೆ ಪಂದು ಬಾಬನು ಲೆಪ್ಪಿರು. ಈ ಬಾಬನೆ ಪತಿತ ಪ್ರಪಂಚಡು ಮುಕ್ತ ಮಲ್ತದು ಪಾವನ ಪ್ರಪಂಚಡು ಲೆತೊಂದು ಪೋಪುನಾರಾದುಲ್ಲೆರು. ಸತ್ಯಯುಗೊಟ್ಟು ಪವಿತ್ರತೆ ಉಪ್ಪುಂಡು, ಕಲಿಯುಗೊಟ್ಟು ಅಪವಿತ್ರತೆ ಉಂಡು. ಅವು ನಿರ್ವಿಕಾರಿ ಪ್ರಪಂಚ ಇಂದು ವಿಕಾರಿ ಪ್ರಪಂಚವಾದುಂಡು. ಪ್ರಪಂಚ ಎಂಚ ವೃದ್ಧಿಯಾಪುನು ಪನ್ಪುನೆನು ಜೋಕುಲು ತೆರಿಯೊಂದರು. ಸತ್ಯಯುಗ ನಿರ್ವಿಕಾರಿ ಪ್ರಪಂಚ ಆದುಪ್ಪುನಗ ಅವಶ್ಯವಾದ ಕೆಲವೆರೆ ಮನುಷ್ಯರುಪ್ಪಿರು. ಆ ಕೆಲವೆರು ಏರುಪ್ಪಿರು. ಅವಶ್ಯವಾದ ಸತ್ಯಯುಗೊಟ್ಟು ದೇವಿ ದೇವತೆಲ್ನೇ ರಾಜ್ಯ ಉಪ್ಪುಂಡು. ಐನು ಶಾಂತಿದ ಪ್ರಪಂಚ ಅತ್ತಂಡ ಸುಖಧಾಮ ಪಂದು ಲೆಪ್ಪೊಡಾಪುಂಡು. ಇಂದು ದುಃಖಧಾಮವಾದುಂಡು. ದುಃಖಧಾಮನು ಪರಿವರ್ತನೆ ಮಲ್ತದು ಸುಖಧಾಮವಾದು ಮಲ್ಪುನಕುಲು ಒರಿಯೇ ಪರಂಪಿತ ಪರಮಾತ್ಮಾದುಲ್ಲೆರು. ಸುಖತ ಆಸ್ತಿನ ಅವಶ್ಯವಾದ ಬಾಬನೆ ಕೊರ್ಪಿರು. ಇತ್ತೆ ಆ ಬಾಬಾ ತೆರಿಪವಿರು ಜೋಕುಲೆ ದುಃಖಧಾಮನು ಮರಪುಲೆ ಶಾಂತಿಧಾಮ ಬೊಕ್ಕ ಸುಖಧಾಮನು ನೆನಪು ಮಲ್ಪುಲೆ ಇಂದೆಕ್ ಮನ್ಮನ ಭಾವ ಬಂದು ಪನ್ನುಡಾಪುಂಡು. ಬಾಬಾ ಬತ್ತದು ಸುಖಧಾಮದ ಸಾಕ್ಷಾತ್ಕಾರ ಮಲ್ಪವೆರು. ದುಃಖಧಾಮದ ವಿನಾಶ ಮಲ್ಪದು ಶಾಂತಿಧಾಮಗು ಲೆತೊಂದು ಪೋಪೆರು. ಈ ಚಕ್ರ ನಿತ್ಯ ಯಥಾರ್ಥವಾದ ತೆರಿಯೊನುಡು 84 ಜನ್ಮನು ದೆತೊನುಡಾಪುಂಡು. ಏರು ಸುರುಸುರುಕು ಸುಖಧಾಮಡು ಬರ್ಪೆರೋ ಅಕಲ್ನವೆ 84 ಜನ್ಮಲುಂಡು. ಕೇವಲ ಈತ್ ಪಾತೆರನು ನೆನಪು ಮಲ್ಪುನೆರ್ದವರಲ ಜೋಕುಲು ಸುಖಧಾಮದ ಮಾಲೀಕ ಆದುಪ್ಪರೆ ಸಾಧ್ಯ. ಬಾಬಾ ತೆರಿಪೆರು ಜೋಕುಲೆ ಶಾಂತಿಧಾಮನು ನೆನಪು ಮಲ್ಪುಲೆ ಬೊಕ್ಕ ಆಸ್ತಿ ಪಂಡ ಸುಖಧಾಮನು ನೆನಪು ಮಲ್ಪುಲೆ. ಸುರುಸುರುಕು ನಿಕುಲು ಶಾಂತಿಧಾಮಡು ಪೋನಗ ನಿಕ್ಲನು ಶಾಂತಿಧಾಮದ ಬ್ರಹ್ಮಾಂಡದ ಮಾಲೀಕ ಪಂದು ತೆರಿಲಿ. ನಡತೊಂದು ತಿರುಗೊಂದು ನಿಕ್ಲನು ಅಲ್ಪದ ನಿವಾಸಿ ಪಂದು ತೆರಿವರಿಂದಿತ್ತಂಡ ಈ ಪ್ರಪಂಚ ಮರತೊಂದು ಪೋಪುಂಡು. ಸತ್ಯಯುಗ ಸುಖಧಾಮವಾದುಂಡು ಅಂಡ ಮಾತೆರ್ಲ ಸತ್ಯಯುಗೊಟ್ಟು ಬರ ಸಾಧ್ಯ ಇಜ್ಜಿ. ಏರು ದೇವತೆಲ್ನ ಪೂಜಾರಿಯಾದುಲ್ಲೆರೋ ಅಕುಲೆ ಈ ಪಾತೆರನು ಅರ್ಥ ಮಲ್ತೊನೆರು. ಇಂದು ಸತ್ಯ ಸಂಪಾದನೆಯಾದುಂಡು. ಇಂದಿನ ಸತ್ಯ ಬಾಬನೆ ಕಲ್ಪವೆರು. ಒರಿನಕ್ಲು ಮಾತೆರ್ಲ ಸುಳ್ಳು ಸಂಪಾದನೆಗಾದ ಅವಿನಾಶಿ ಜ್ಞಾನರತ್ನದ ಸಂಪಾದನೆ ಸತ್ಯ ಸಂಪಾದನೆ ಪಂದು ಪನುಡಾಪುಂಡು. ಒರಿನ ಮಾತ ಅವಿನಾಶಿ ಕಾಸ ಅಧಿಕಾರ ಮಾತಲ ಸುಳ್ಳು ಸಂಪಾದನೆಯಾದುಂಡು. ದ್ವಾಪರದು ಪತ್ತದ ಸುಳ್ಳು ಸಂಪಾದನೆ ಮಲ್ತೊಂದು ಬೈದೆರು. ಈ ಅವಿನಾಶಿ ಸತ್ಯ ಸಂಪಾದನೆದ ಪ್ರಾರಬ್ಧ ಸತ್ಯಯುಗದ್ದು ಶುರುವಾದ ತ್ರೇತೆಯುಗೊಟ್ಟು ಮುಕ್ತಾಯಾಪುಂಡು. ಪಂಡ ಸುಖನು ಅರ್ಧಕಲ್ಪ ಅನುಭವಿಸುವಿರು. 5 ಬೊಕ್ಕ ದ್ವಾಪರದು ಅಸತ್ಯ ಸಂಪಾದನೆ ಶುರುವಾಪುಂಡು. ಇಂದೆರ್ದ ಅಲ್ಪಕಾಲ ಕ್ಷಣ ಭಂಗುರ ಸುಖ ತಿಕ್ಕುಂಡು. ಈ ಅವಿನಾಶಿ ಜ್ಞಾನರತ್ನನು ಜ್ಞಾನ ಸಾಗರಣೆ ಕೊರ್ಪಿರು. ಸತ್ಯ ಸಂಪಾದನೆ ಸತ್ಯ ಭಾವನೆ ಮಲ್ಪವಿರು. ಭಾರತ ಸತ್ಯಖಂಡವಾದಿತ್ತು. ನಿತ್ಯ ಭಾರತನ ಅಸತ್ಯಖಂಡವಾದುಂಡು. ಬೇತೆ ಖಂಡೊಲಿಗ್ ಸತ್ಯಖಂಡ ಅಸತ್ಯಖಂಡಲು ಪಂದು ಪನುಡಾಪುಜಿ. ಸತ್ಯಖಂಡವಾದು ಮಲ್ಪುನ ಸತ್ಯ ಸಾಮ್ರಾಟ್ಲ ಆರಾದುಲ್ಲೆರು. ಓರಿ ಪರಮಾತ್ಮನೆ ಸತ್ಯ ಆದುಲ್ಲೆರು. ಓರಿನ ಮಾತೆರ್ಲ ಸುಳ್ಳು ಬಾಬಾ ಆದುಲ್ಲೆರು.
ಸತ್ಯ ಯುಗುಟ್ಲ ಸತ್ಯ ಬಾಬಾ ತಿಕ್ವಿರು ಎದೆ ಪಂಡ ಅಲ್ಪ ಅಸತ್ಯ ಪಾಪ ಪೂಜೆ ಇಂದು ಪಾಪಾತ್ಮನ ಪ್ರಪಂಚವಾದುಂಡು ಅವು ಪುಣ್ಯಾತ್ಮನ ಪ್ರಪಂಚವಾದುಂಡು ಐದವರ ಇತ್ತೆ ಈ ಸತ್ಯ ಸಂಪಾದನೆ ಮಲ್ತೊಂಡ್ರೆ ತಂಜಿ ಪುರುಷಾರ್ಥ ಮಲ್ಪೊಡು ಏರು ಕಲ್ಪದ ಪಿರವಡು ಸಂಪಾದನೆ ಮಲ್ತೊಂದರೋ ಆಕುಲೆ ಮಲ್ತೊನೀರು ಸುರುಕು ನಿಕುಲು ಸತ್ಯ ಸಂಪಾದನೆ ಮಲ್ತದು ಐದು ಬೊಕ್ಕ ಬಾಪ ಬೊಕ್ಕ ಮಾಮನ ಇಲ್ಲು ಮುಟ್ಟಗಲ ಇಂದುವೆ ಸತ್ಯ ಸಂಪಾದನೆ ಮಲ್ತೊಂಡಾಪುಂಡು ಇಲ್ಲೇ ಸುರುತ ಪಾಠಶಾಲೆ ಪಂಡ ದಾನ ಇಲ್ಲದೇ ಶುರುವಾಪುಂಡು ಸರ್ವ್ಯಾಪಿದ ಜ್ಞಾನೆತ್ತಿನಕ್ಲು ಭಕ್ತಿ ಮಲ್ಪರೆ ಸಾಧ್ಯ ಇಜ್ಜಿ ಮಾತೆರ್ಲ ಭಗವಂತನ ರೂಪ ಆದುಲ್ಲಿರು ಬೊಕ್ಕೇರ್ನ ಭಕ್ತಿ ಮಲ್ಪಿರು ಆಯ್ನೆರ್ದವರ ಮನುಷ್ಯರನಿ ಕೆಸರದು ದೆಪ್ಪುನೆಟ್ಟು ಪರಿಶ್ರಮ ಮಲ್ಪೊಡಾಪುಂಡು ಸನ್ಯಾಸಿಲು ದಾನನು ಇಲ್ಲರ್ದೆ ಎಂಚ ಸುರು ಮಲ್ಪರೆ ಸಾಧ್ಯ ದೇಪಂಡ ಸುರುಕು ಅಕಲು ಇಲ್ಲಲ್ದ ಸಮಾಚಾರವನ್ನು ತೆರಿಪವನೇ ಇಜ್ಜಿ ದೇಗ ತೆರಿಪೋಜೇರು ಪಂದ ಪನ್ಲೆ ಇಂದೇರ್ದು ತೆರಿಯವನುಡಾಪುನತ್ತೆ ಇಂಚಿನ ಇಲ್ಲು ದಕಲಾದಿತ್ತ ಐದು ಬೊಕ್ಕ ಸನ್ಯಾಸತ್ವನು ಧಾರಣೆ ಮಲ್ತದ ಬಂದು ತೆರಿಪವನೆಟ್ಟು ದಾದೊಂಡು ನಿಕುಲೊಟ್ಟಿಗೆ ಕೇಂಡರಡ ನಿಕುಲು ಮಸ್ತು ಬೇಗ ತೆರಿಪಾಯರ ಸಾಧ್ಯ ಸನ್ಯಾಸಿಲ್ನ ಅನುಯಾಯಿಲಂತೂ ಮಸ್ತು ಜನುಳ್ಳಿರು ಅಕ್ಲು ಒಂಜಿ ವೇಳೆ ಭಗವಂತೆ ಉರಿ ಆದುಲ್ಲಿರು ಪಂದು ಪಂಡೆರಡ ಮಾತೆಲ್ಲ ಅಕ್ಲೇನು ಈ ಜ್ಞಾನಗು ನಿಕುಲಿಗೆ ಏರು ತೆರಿಪೇರು ಪಂದು ಕೇಂಡೆರಡ ಆಪಗ ಬ್ರಹ್ಮಕುಮಾರ ಕುಮಾರಿಯರು ತೆರಿಪೇರು ಪಂದು ಪಣದು ಬುಡಿಯರಡ ಅಕ್ಲನ ವ್ಯಾಪಾರನೇ ಸಮಾಪ್ತಿಯಾದ ಬುಡ್ಪುಡು ಐನರದವರ ಇಂಚ ತಮ್ಮ ಗೌರವವನ್ನು ಕಲೆವಂಡ್ರೆ ಏರು ತಾನೇ ಇಷ್ಟ ಮಲ್ಪೇರು ಅಂಚನೆ ಪಣದು ಬುಡಿಯರಡ ಕೂಡ ಅಕ್ಲಿಗೆ ಭೋಜನ ಕೊರ್ಪುಚೇರು ಐನರದವರ ಸನ್ಯಾಸಿಲೆಗೆ ಮಸ್ತ್ ಕಷ್ಟ ಹಾಕೊಂಡು ಸುರುಕಂತು ತಮ್ಮ ಮಿತ್ರ ಸಂಬಂಧಿ ಇಂಚಿನ ಅಕ್ಲಿಗೆ ಈ ಜ್ಞಾನವನ್ನು ತೆರಿಪಲೆ ಸತ್ಯ ಸಂಪಾದನೆ ಮಲ್ಪೊಡಾಪುಂಡು ಇಂದೇರ್ದು ಅಕುಲ ಸಹ 21 ಜನ್ಮದ ಸುಖನು ಪಡೆಯೋಡು ಪಾತೆರ ಮಸ್ತ್ ಸಹಜವಾದುಂಡು ಅಂಡ ನಾಟಕಡು ಈ ತೊಂಜಿ ಶಾಸ್ತ್ರ ಮಂದಿರ ಆಪುಂಡ್ಲ ಸಹ ನಿಗದಿಯಾದುಂಡು ಪತಿತ ಪ್ರಪಂಚಡು ಪುನಕುಲು ಇತ್ತೆ ಎಂಕ್ಲಿನ ಪಾವನ ಪ್ರಪಂಚಡು ಲೆತ್ತೊಂದು ಪೋಲೆ ಪಂದ ಪನ್ಪೇರು ಸತ್ಯಯುಗಕ್ಕೂ 5,000 ವರ್ಷ ಆಂಡು ಮನುಷ್ಯರು ಕಲಿಯುಗತ್ತ ಆಯುಷ್ಯನ ಲಕ್ಷಾಂತರ ವರ್ಷಲು ಪಂದ ಪಂಡದು ಬಿಡ್ತೇರು ಐದವರ ಮನುಷ್ಯರು ಸುಖ ಧಾಮ ಒಲ್ಪೊಂಡು ಏಪ ಬರ್ಪುಂಡು ಪನ್ಪುನೇನು ಎಂಚ ತೆರಿಯುನೀರು ಮನುಷ್ಯರಂತ ಪನ್ಪೆರು ಮಹಾ ಪ್ರಳಯ ಆದು ಬಿಡ್ಪುಂಡು ಐದು ಬೊಕ್ಕ ಸತಿಯುಗ ಆಪುಂಡು ಸುರುಕು ಕೃಷ್ಣೆ ಬಿರಲ್ನು ಚೀಪೊಂದು ಪಂಡ ಬಿರಲ್ನು ಜುಂಬೊಂದು ಆಳದ ಇರತ ಮಿತ್ತು ತೇವಳಿದು ಬರ್ಪೆ ಬಂದು ಪನ್ಪೆರು ಒಲ್ಪದ ಪಾತ್ರ ಒಲ್ಪಗುದೆ ತಂದು ಪೋಪೆರು ಈತೆ ಬಾಬಾ ತೆರಿಪವೆರು ಬ್ರಹ್ಮನ ಮೂಲಕ ಯಾನ್ ಮಾತ ವೇದ ಶಾಸ್ತ್ರದ ಸಾರವನ್ನು ತೆರಿಪವೆ ಆಯ್ನದವರ ವಿಷ್ಣುನ ನಾಭಿ ಗಮಲೊಡ್ದು ಬ್ರಹ್ಮೆ ಬತ್ತೆ ಬಂದು ತ್ವಜಿಪವೆರು ఒక ಕೈಟು ಶಾಸ್ತ್ರನದು ಕೊಡ್ತೇರು ಬ್ರಹ್ಮ ಅಂತೂ ಅವಶ್ಯವಾದ ಮುಲ್ಪನೆ ಉಪ್ಪೊಡತ್ತೆ ಸೂಕ್ಷ್ಮವತನ ಅಂತೂ ಶಾಸ್ತ್ರೋಡು ಪೂಜಿ ಐದವರ ಬ್ರಹ್ಮೆ ಮುಲ್ಪನೆ ಉಪ್ಪುಡು ಲಕ್ಷ್ಮೀನಾರಾಯಣರ್ನ ರೂಪ ಆಯ್ನ ವಿಷ್ಣುಲ ಸಹ ಮುಲ್ಪನೆ ಉಪ್ಪಿರು ಬ್ರಹ್ಮನೆ ಐದು ಬೊಕ್ಕ ವಿಷ್ಣು ಅಪ್ಪಿರು ಕುಡ ವಿಷ್ಣುರ್ದು ಬ್ರಹ್ಮ ಈತೆ ಬ್ರಹ್ಮರ್ದು ವಿಷ್ಣು ಬರ್ಪಿರೋ ಅತು ವಿಷ್ಣುರ್ದು ಬ್ರಹ್ಮೆ ಬರ್ಪಿರೋ ಇದು ಮಾತ ತೆರಿಯುನ ಪಾತೆರ ಆದುಂಡು ಆಂಡ ಈ ಪಾತೆರನು ಏರ್ಲ ಮಸ್ತ್ ಎಡ್ಡೆ ಓದುವಿರೋ ಆಕುಲೆ ತೆರಿಯುನೇರು ಬಾಬಾ ತೆರಿಪೇರು ನಿಕುಲು ಶರೀರನು ಬುಡ್ಪನ ಮುಟ್ಟಗ್ಲ ತೆರಿಯುನೊಂದೇ ಉಪ್ಪರು ನಿಕುಲೆ 100% ಬುದ್ಧಿಹೀನೇರು ಕಂಗಾಲಾದು ಬಿಡ್ತಾರು ಸುರುಕು ನಿಕುಲೆ ಬುದ್ಧಿವಂತ ದೇವಿ ದೇವತೆ ಆದಿತ್ತಾರು ಇತ್ತ ಕೂಡ ದೇವಿ ದೇವತೆ ಆವಂದುಲ್ಲರು ದೇವತೆ ಆದ ಮನುಷ್ಯರಂತೂ ಮಲ್ಪೆರ ಸಾಧ್ಯ ಇಜ್ಜಿ ನಿಕುಲೆ ದೇವತೆ ಆದುಲ್ಲರು 584 ಜನ್ಮನು ದೆತ್ತೊನೊಂದು ಒರಾಣೆ ಕಲಹೀನ ಆದು ಬಿಡ್ತಾರು ನಿಕುಲು ಸುಖಧಾಮುಡು ಮಸ್ತು ಶಾಂತಿಡಿತ್ತಾರೆ ಇತ್ತ ಶಾಂತಿಡುಲ್ಲರು ನಿಕುಲು 84 ಜನ್ಮದ ಲೆಕ್ಕೊನ್ಲ ಸಹ ತೆರಿಪವಲಿ ಇಸ್ಲಾಂ ಬೌದ್ಧಿ ಸಿಖ್ ಇಸಾಯಿ ಮಠ ಪಂಥದಕುಲು ಏತು ಜನ್ಮನು ದೆತ್ತುನೀರು ಇಂದೆತ ಲೆಕ್ಕೊನು ದೆಪ್ಪುನವು ಸಹಜವಾದುಂಡು ಭಾರತವಾಸಿಲೆ ಸ್ವರ್ಗದ ಮಾಲಿಕಾದುಪ್ಪೇರು ಸಸಿ ನಾಟಿಯಾದ ಪುಂಡತೆ ಇಂದು ತಿಳುವಳಿಕೆಯಾದುಂಡು ಸುರುಕು ನಿಕುಲು ತೆರಿಯೊಂದರಡ ಐದು ಬೊಕ್ಕ ತಮ್ಮ ಅಪ್ಪ ಅಮ್ಮ ಸಹೋದರ ಸಹೋದರಿಯರಿಗೆ ಜ್ಞಾನನು ಕೊರಡಾಪುಂಡು ಗೃಹಸ್ಥ ಹೊರಡಿದ್ದು ಕಮಲ ಪುಷ್ಪ ಸಮಾನ ಆದು ಪೊಡಾಪುಂಡು ಬೊಕ್ಕ ಇಲ್ಲೇ ಸುರುತ್ತ ಪಾಠಶಾಲೆ ದಾನ ಅಲ್ಪೊಡ್ದೆ ಶುರುವಾದುಪ್ಪುಡು ಬಾಬನ ಇಲ್ಲು ಬೊಕ್ಕ ಮಾಮಿನ ಇಲ್ಲು ಮುಟ್ಟಲ ಜ್ಞಾನವನ್ನು ತೆರಿಪೋಡಾಪುಂಡು ವ್ಯಾಪಾರೋಡ್ಲ ಸಹ ತಮ್ಮ ಸಹೋದರನೇ ಭಾಗೀದಾರರಾದ ಮಲ್ತೊನರು ಮುಲ್ಪಲ ಅಂಚನೆ ಗಾಯನಲ ಉಂಡು ಕನ್ಯೆ ಪಂಡ ಬಾಬಾ ಬೊಕ್ಕ ಆಸ್ಪತ್ರೆದ ಇಲ್ಲದ ಉದ್ಧಾರ ಮಲ್ಪುನಾರು ಪಂದು ಅಪವಿತ್ರರು ಉದ್ಧಾರ ಮಲ್ಪರ ಸಾಧ್ಯ ಇಜ್ಜಿ ಐದವರವ ಕನ್ಯೆ ಈ ಬ್ರಹ್ಮನ ಕನ್ಯೆ ಬ್ರಹ್ಮಕುಮಾರಿಯಾದುಲ್ಲಿರತ್ತೆ ಮುಲ್ಪ ಅಧರ್ ಕನ್ಯಾ ಕುಮಾರಿಯರ್ನ ಮಂದಿರಲ ಮಲ್ತದುಂಡು ಇಂದು ನಿಕುಲ ನೆನಪಾರ್ಥ ಆದುಂಡು ಇದಿಲು ವಾಡ ಮಂದಿರಲ ನಂಕಲ್ನ ನೆನಪಾರ್ಥ ಮಂದಿರವಾದುಂಡು ಭಾರತನು ಕೂಡ ಸ್ವರ್ಗವಾದ ಮಲ್ಪೆರೆ ಎಂಕುಲು ಬೈದ ಪನ್ಪುನ ಕೇವಲ ನಿಕುಲು ತಿರಿವಂದರು ಈ ದಿಲ್ವಾಡ ಮಂದಿರ ಸಂಪೂರ್ಣ ನೆನಪಾರ್ಥವಾದುಂಡು ಮಿತ್ತು ಸ್ವರ್ಗವನ್ನು ತ್ವಜಿಪದಿರು ಸ್ವರ್ಗೋಪುನ್ಲ ಮುಲ್ಪನೆ ರಾಜಯೋಗದ ತಪಸ್ಸು ಮುಲ್ಪನೆ ನಡಪುಂಡು ದಿಲ್ವಾಡ ಮಂದಿರನು ಕಟ್ಟವನಕಲ್ಲ ಇಂದೆತ ಪರಿಚಯನ ತೆರಿಯೊಂದಿಚ್ಚರು
ಏರ್ನ ಮಂದಿರ ಆದುಂಡು ಅಕ್ಲೆನ ಅಂಡಲ ತೆರಿಯೋ ನಡತೆ. ಉಲೆಗ್ ಜಗತ್ಪಿತ ಜಗದಂಬ ಆದಿದೇವ ಆದಿದೇವಿ ಕುಳ್ದೆರು ಐರ್ದವರ ಆದಿದೇವ ಏರ್ನ ಮಗ ಆದುಲ್ಲೇರು. ಶಿವಬಾಬನ ಮಗ ಆದುಲ್ಲೇರು. ಅಧರ್ ಕುಮಾರಿ ಕನ್ಯಾಕುಮಾರಿಯರು ಮಾತೆರ್ಲ ರಾಜಯೋಗಡು ಕುಳ್ದೇರು. ಬಾಬಾ ತಿರುಪೇರು ಜೋಕ್ಲೆ ಮನ್ಮನಾಭ ವೈಂದ್ಯರ್ದ ನಿಕ್ಲು ವೈಕುಂಠದ ಮಾಲಿಕಾದುಪ್ಪರು ಮುಕ್ತಿ ಜೀವನ ಮುಕ್ತಿಧಾಮನು ನೆನಪು ಮಲ್ಪುಲೆಂದು ನಿಖಲ ಪೂರ್ಣ ನೆನಪಾರ್ಥವಾದುಂಡಾಂಡ ಪೂಜಾರಿಲು ಎಂಚಿನ ತೆರಿಯೊಂದಿಜೇರು. ನಿಖಲ್ನ ಒಯ್ದು ಸನ್ಯಾಸವಾದುಂಡು. ಜೈನ್ಯರ್ನ ಸನ್ಯಾಸ ಎತ್ತೊಂಜಿ ಕಠಿಣವಾದುಂಡು. ಕುಜಲ್ನು ಬರೀ ಕೈಟ್ ತೆಪ್ಪು ನಾವು ಎತ್ತೊಂಜಿ ಕಠಿಣವಾದುಂಡು. ಮುಲ್ಪ ಅಂತೂ ಇಂದು ಸಹಜ ಯೋಗವಾದುಂಡು. ಬೊಕ ಪ್ರವೃತ್ತಿ ಮಾರ್ಗದ್ದಾದುಂಡು. ಇಂದು ನಾಟಕಟು ನಿಗದಿಯಾದುಂಡು. ಏರು ಜೈನ ಮುನಿಕುಲು ಕುಳಿತು ತಮ್ಮ ಹೊಸ ಧರ್ಮವನ್ನು ಸ್ಥಾಪನೆ ಮಲ್ತೇರ ಐಕ್ ಆದಿ ಸನಾತನ ದೇವಿ ದೇವತಾ ಧರ್ಮ ಬಂದಂತೂ ಪನ್ಪುಜಿರತ್ತೆ. ಅವು ಅಂತೂ ಇತ್ತೆ ಪ್ರಾಯಲೋಪ ಆದುಂಡು. ಏರು ಜೈನ ಧರ್ಮನು ನಡಪವಿರು ಬೊಕ್ಕ ಅವೇ ನಡತೊಂದು ಬೈದುಂಡು. ಇಂದು ಸಹ ನಾಟಕಡುಂಡು. ಆದಿದೇವಗ್ ಪಿತ ಪಂಡುಲ ಜಗದಂಬೆ ಮಾತೆ ಪಂದುಲ ಪನ್ಪೇರು. ಆದಿದೇವ ಬ್ರಹ್ಮ ಆದುಲ್ಲೇರು ಪನ್ಪುನವು ಮಾತೆರೆಗ್ಲ ತೆರಿದುಂಡು. ಅಕ್ಲಿನ ಆದಮ್ ಬೇಬಿ ಆಡಮ್ ಈವು ಪಂದುಲ ಪನ್ಪೇರು. ಕ್ರಿಶ್ಚಿಯನ್ನೆರೆಗ್ಲ ಸಹ ಆಡಮ್ ಈವು ಇತ್ತೆ ತಪಸ್ಸು ಮಲ್ತೊಂದುಲ್ಲೇರು ಪನ್ಪುನವು ತೆರಿದುಂಡೆ. ಮಕ್ಕಳು ಮನುಷ್ಯ ಸೃಷ್ಟಿದ ಮೂಲ ಆದುಲ್ಲೇರು. ಈ ರಹಸ್ಯನು ಬಾಬನೆ ತೆರಿಪವರು. ಈತೊಂಜಿ ಶಿವ ಬೊಕ್ಕ ಲಕ್ಷ್ಮೀನಾರಾಯಣರ ಮಂದಿರಳುಂಡು ಪಂದಿತ್ತಂಡು ಅಕ್ಲ ಚರಿತೆಯನ್ನು ತೆರಿಯು ನಡತೆ. ಇನ್ನೆಲ್ಲ ಸಹ ಜ್ಞಾನ ಸಾಗರ ಬಾಬನೆ ತೆರಿಪವರು. ಪರಂಪಿತ ಪರಮಾತ್ಮಗೆ ಜ್ಞಾನ ಸಾಗರ ಆನಂದ ಸಾಗರ ಪಂದು ಪನುಡಾಪುಂಡು. ಈ ಪರಮಾತ್ಮನ ಮಹಿಮೆನ ಒವ್ವೇ ಸಾಧು ಸಂತ ಅಂಚಿನ ಅಕ್ಲೆಗ್ ತೆರಿಯೊಂದಿಜೇರು. ಅಕ್ಲಂತೂ ಪರಮಾತ್ಮ ಸರ್ವ್ಯಾಪಿ ಪಂದು ಪನ್ಪೇರು. ಐರ್ದವರ ಬೊಕ್ಕೇರ್ನ ಮಹಿಮೆ ಮಲ್ಪುನವು ಪರಮಾತ್ಮನ ತೆರಿಯೋಣಂದುನ ಕಾರಣ ಅಕ್ಲೇನ ಶಿವೋಹಂ ಪಂದು ಪಂಡದು ಬಿಡ್ಪೇರು. ಹೆಜ್ಜಿ ಪಂದಿತ್ತಿನ ಪರಮಾತ್ಮನ ಮಹಿಮೆ ಈತು ಮಲ್ಲಾದುಂಡು. ಅಕ್ಲಂತೂ ಮನುಷ್ಯ ಸೃಷ್ಟಿದ ಬೀಜ ರೂಪ ಆದುಲ್ಲೇರು. ಮುಸಲ್ಮಾನೆರ್ಲ ಸಹ ಎಂಕ್ಲೆಗ್ ಕುದ ರಚನೆ ಮಲ್ತೇರು ಪಂದು ಪನ್ಪೇರು. ಐರ್ದವರ ಎಂಕುಲು ರಚನೆ ಬೊಕ್ಕ ರಚನೆ ಪಂದು ರಚನೆರ್ದು ಆಸ್ತಿ ತಿಕ್ಕರೆ ಸಾಧ್ಯಜ್ಜೆ. ರಚನೆಗ್ ರಚಯಿತರ್ದು ಆಸ್ತಿ ತಿಕ್ಕುಂಡು. ಈ ಪಾತೆರನು ಏರ್ಲ ತೆರಿಯುನು ಜೇರು. ಆರು ಬೀಜರೂಪ ಚೈತನ್ಯ ಸತ್ಯ ಆದುಲ್ಲೇರು. ಅರೆಗ್ ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯದ ಜ್ಞಾನ ಉಂಡು. ಆ ಬೀಜದ ವಿನಃ ಆದಿ ಮಧ್ಯ ಅಂತ್ಯದ ಜ್ಞಾನ ಬೇತೆ ಅವ್ವೇ ಮನುಷ್ಯರಡೊಪ್ಪೆರೆ ಸಾಧ್ಯಜ್ಜೆ. ಬೀಜ ಚೈತನ್ಯವಾದುಲ್ಲೇರು. ಐರ್ದವರ ಅವಶ್ಯವಾದ ಜ್ಞಾನ ಅರ್ಡನೆ ಉಪ್ಪುನವು. ಆರೆ ಬತ್ತದ ನಿಖಲೆಗ್ ಇಡೀ ಸೃಷ್ಟಿದ ಆದಿ ಮಧ್ಯ ಅಂತ್ಯದ ಜ್ಞಾನನು ಕೊರ್ಪೇರು. ಈ ಬೋರ್ಡುನು ಪಾಡುಡು. ಈ ಚಕ್ರನು ತೆರಿಯುನ್ನೆರ್ದವರ ಚಕ್ರವರ್ತಿ ರಾಜರು ಏತೊಂಜಿ ಅತ್ತಂಡ ಸ್ವರ್ಗದ ರಾಜರಾದು ಬಿಡ್ಪೇರು. ಸಹಜ ಪಾತೆರಾದುಂಡು. ಬಾಬಾ ತಿರುಪೇರು ಓಡಿ ಮುಟ್ಟ ಜೀವನ ಮಲ್ತೊಂದುಪ್ಪೇರು. ಅಭಿನಯ ಅಡೆಮುಟ್ಟಗಲ ಏನನ್ನು ನೆನಪು ಮಲ್ಪೊಡಾಪುಂಡು. ಯಾನೆ ನಿಖಲೆಗಿ ವಶೀಕರಣ ಮಂತ್ರನು ಕೊರ್ಪೆ. ಇತ್ತೆ ನಿಖಲು ಬಾಬನು ನೆನಪು ಮಲ್ಪೊಡಾಪುಂಡು. ಈ ಸ್ವದರ್ಶನ ಚಕ್ರ ಸದಾ ತಿರ್ಗೊಂದುಪ್ಪಡು ಅಪಗ ಮಾಯ ತರ ತುಂಡಾದು ಪೋಪುಂಡು. ಯಾನು ನಿಖಲ ಆತ್ಮನು ಪವಿತ್ರಾದ ಮಲ್ತದು ಲೆತ್ತೊಂದು ಪೋಪೆ. ಐದು ಒಕ್ಕ ನಿಖಲು ಸತೋಪ್ರಧಾನ ಶರೀರನು ಪಡೆಪಾರು. ಅಲ್ಪ ವಿಕಾರ ಉಪ್ಪುಜಿ ವಿಕಾರಿಜ್ಜಂದ ಸೃಷ್ಟಿ ಎಂಚ ನಡುಪುನು ಪಂದು ಪನ್ಪೇರು. ಅಪಗ ಪನ್ಲೆ ನಿಖಲು ಬಹುಶಃ ಪೂಜಾರಿ ಅತ್ತು ಲಕ್ಷ್ಮೀನಾರಾಯಣರ ಮಹಿಮೆಡು ನಿಖಲು ಸಂಪೂರ್ಣ ವಿಕಾರಿಯಲು ಪಂದು ಪನ್ಪೇರು. ಜಗದಂಬ ಜಗತ್ಪಿತ ನಿರ್ವಿಕಾರಿ ಆದುಲ್ಲೇರು. ರಾಜಯೋಗದ ತಪಸ್ಸು ಮಲ್ತದು ಪತಿತೆರದು ಪಾವನ ಸ್ವರ್ಗದ ಮಾಲಿಕಾದುಪ್ಪೇರು. ತಪಸ್ ಮಲ್ಪುನನೆ ಪುಣ್ಯಾತ್ಮ ಅವರೆಗಾದು ಎಡ್ಡ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದು ತಿಕ್ಕಿನಂಚಿನ ಜೋಕ್ಲಿಗೆ ಪ್ರೀತಿದ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ. ಆತ್ಮೀಯ ಜೋಕ್ಲಿಗೆ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಲಿರ್ದ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ. ಈ ಪರತ್ ಪ್ರಪಂಚನು ಗುದ್ದಿರ್ದು ಮರಪೆರೆ ನಡತೊಂದು ತಿರುಗೊಂದು ನಿಕ್ಲೆನು ಶಾಂತಿಧಾಮ ನಿವಾಸಿ ಪಂದು ತಿರಿಯೋಡಾಪುನು. ಶಾಂತಿಧಾಮ ಬೊಕ್ಕ ಸುಖಧಾಮನು ನೆನಪು ಮಲ್ಪುಲೆ ಸತ್ಯ ಸಂಪಾದನೆ ಮಲ್ತೊನಡಾಪುನು ಬೊಕ್ಕ ಬೇತಕ್ಲೆಗ್ ಮಲ್ಪವಡು. ರಡ್ಡು ರಾಜಯೋಗದ ತಪಸ್ಸು ಮಲ್ತದು ನಿಕ್ಲೆನು ಪುಣ್ಯಾತ್ಮ ಅದು ಮಲ್ತೊನಡಾಪುಂಡು. ಮಾಯದ ತರೆನ ತುಂಡು ಮಲ್ತದು ಸುದರ್ಶನ ಚಕ್ರ ಸದಾ ತಿರ್ಗೊಂದುಪ್ಪಡು. ವರದಾನ ಸಂಪನ್ನತೆದ ಮೂಲಕ ಸದಾ ಸಂತುಷ್ಟತೆದ ಅನುಭವ ಮಲ್ಪುನಂಚಿನ ಸಂಪತ್ಪರಿತ ಆಲೆ. ಸ್ವರಾಜ್ಯದ ಸಂಪತ್ತಾದುಂಡು ಜ್ಞಾನ ಗುಣ ಬೊಕ್ಕ ಶಕ್ತಿಲು. ಏರಿ ಸರ್ವಶಕ್ತಿರ್ದು ಸಂಪನ್ನ ಸ್ವರಾಜ್ಯ ಅಧಿಕಾರಿ ಆದುಪ್ಪಿರಕುಲು ಸದಾ ಸಂಪನ್ನ ಆದುಪ್ಪಿರು. ಅಕಲ್ನ ಕೈತಲು ಅಪ್ರಾಪ್ತಿತ ಪುದರು ಚಿಹ್ನೆ ಪೂಜಿ ಅಲ್ಪ ಕಾಲದ ಇಚ್ಚೆಲ ಅವಿದ್ಯ ಮೊಕಲಿಗೆ ಸಂಪತ್ ಬರಿತೆರು ಪಂದು ಪನುಡಾಪುಂಡು. ಅಕುಲು ಸದಾ ದಾತ ಆದುಪ್ಪೆರು ನಟ್ಟುಜೇರು. ಅಕುಲು ಅಖಂಡ ಸುಖ ಶಾಂತಿ ರೂಪುನ ಸ್ವರಾಜ್ಯದ ಅಧಿಕಾರಿ ಆದುಪ್ಪಿರು. ಹೂವೇ ಪ್ರಕಾರದ ಪರಿಸ್ಥಿತಿ ಅಕಲ್ನ ಅಖಂಡ ಶಾಂತಿನ ಖಂಡನೆ ಮಲ್ಪೆರೆ ಸಾಧ್ಯ. ಸ್ಲೋಗನ್
ಜ್ಞಾನ ನೇತ್ರುಳದು ಮೂಜಿ ಕಾಳದ ಬೊಕ್ಕ ಮೂಜಿ ಲೋಕನು ತೆರಿವುನಕುಲು ಮಾಸ್ಟರ್ ಜ್ಞಾನಸಾಗರ ಆದುಲ್ಲೆರ್. ಅಚ್ಚ. ಓಂ ಶಾಂತಿ.